ಮುಂಬೈಗೆ ಒಂಜಿ ಡಬ್ಬಿಂಗ್ ಆರ್ಟಿಸ್ಟ್ ಬಂದು ಪೋಯಿನಿ ಆಸೆ ಅದು ಒಂಜಿ ಶ್ರೀರಾಜ ರೈ ಎಂದರಿತ್ತೆ ಒಂಜಿ ನಂಬರ್ 1 ಡೋಂಗಿ ಜನ ಅವು ಐದು ಬೊಕ್ಕ ಗೊತ್ತಿಂಗ್ಲಿ ಅಂಚ ಆ ಜನ ಇರ್ ಬ್ಯಾಂಕ್ ಮುಂಬೈಗೆ ಬಲ್ಲಿ ಆರು ವಿಸ್ಮಯದ ಮೇರ್ನ ಗಣೇಶನ ಮೆಗ್ಗನ ಒಂಜಿ ದೋಸ್ತಿ ಆ ಜನ ಅಂಚ ಆರು ಮುಂಬೈಗೆ ಬಲ್ಲಿ ಮುಂಬೈಗೆ ಬಲ್ಲಿ ಅಲ್ಪ ಶೋಸ್ ಅವು ಮತ್ತು ಮನ್ಪೊಲಿರೆಗ್ ಏನಾರ ಬಂದಿತ್ತೆ ಹಿಂಗೆ ಡಬ್ಬಿಂಗ್ ಇವ್ರಿಗೆ ಮನ್ಪೊಲಿಗೆ ಡಬ್ಬಿಂಗ್ ಮತ್ತು ಮಿಮಿಕ್ರಿ ತೂದು ಆ ಜನ ಬಂತೀನಿ ಅಂದಾನೆ ಆ ಜನ ಆಸೆ ಗುಟ್ಟಾಯಿನಿ ಸುರುಪು ಅಂಚೆ ಸನಿ ಡಿಯೋಲ್ನ ಸ್ಟುಡಿಯೋ ಮತ್ತು ಏನು ಇರನ್ನು ಮನ್ಪ ಇಂಟ್ರೊಡ್ಯೂಸ್ ಮನ್ಪ ಬಲಿ ಅಂಚೆ ಪೋಯಿನಿ ಏರ್ನ ಸನ್ನಿ ಡಿಯೋಲ್ ಯಾಕೆ ಒಂಜೇ ಪುದರ್ಕಿ ಅನ್ನದ ಹೈಟ್ ಮಿಮಿಕ್ರಿ ಅನ್ಪೊರ್ತು ಡಬ್ಬಿಂಗ್ ಸನಿ ಡಿಯೋಲ್ನ ಬಗ್ಗೆ ಸ್ಟುಡಿಯೋ ಇತ್ತು ಸನಿ ಡಿಯೋಲ್ನ ಡಬ್ಬಿಂಗ್ ಸ್ಟುಡಿಯೋ ಬಿಡಿ ಆ ಸ್ಟುಡಿಯೋನೇ ಕ್ಲಿಯರ್ ಆತಿಜಿ ಹಿಂಗೆ ಪೋಪಿನ ಬಿಡಿ ಈ ಜನಲೆ ತೊಂಬೋದು ಹಾಂ ಇಂಜನ ಅಲ್ಪ ರೂಮ್ ಇಡಿತ್ತೆ ಎಂಕುಲು ಅವಳಿತ್ತದು ಈ ಜನ ಅಂತ ದಗಲ್ಬಾಜಿಂದ ಇರೋದು ಗೊತ್ತಾಯಿನಿ ಯಾನ್ ಅಲ್ಪ ಶೋಸ್ ಮತ್ತೆ ಮಂತಂತೆ ವಿಜಯನ್ ಪುದರಿತೆ ಪಂಡರ ಇದು ಅಂದು ಆ ಜನ ತೂಪುಜ ಏರು ತೂಗಡೆ ಹಿಂಗದಲ್ಲ ಇತ್ತಲ್ಲ ಜಪ್ಪ ತೂವಡಿ ಅಂಚಿನ ಮಕ್ಕಳು ಗೊತ್ತಾವಡ ಐದು ಬೊಕ್ಕ ಎತ್ತೋ ಜನಕ್ಕೆ ಆ ಜನ ಮಂಗೆ ಅಲ್ದಂಗೆ ಅಂದ ಆ ಜನ ತೂನಾಗ ಇತ್ತ ಮಿನಿ ಈ ಶೋ ತೂಂಡ ಪನ್ವೇರು ಶಂಚಿನ ಮಾರು ಎದುರುಡೆ ದಗಲ್ಬಾಜಿ ಬಂಡಿ ಅಂದು ಇವನು ಈ ನಮ್ಮನೆ ದೆತ್ತು ಬಡ್ನೆ ನಾನು ಅಂಚ ಸ್ಟುಡಿಯೋ ನೋಡೋದು ಇಡೆ ಬರ್ಪುನಿಗೆ ಇಡೆ ಬತ್ತೆ ಎಣ್ಣೆ ಎದುರು ಕುಲ್ತು ಸರಿ ಆಪುನಿಗೆ ಬೊಕ್ಕ ಏರಿ ಆ ಜನ ಆರು ಸರಿ ಆಪಿನ ಇರೇನು ಕೊಂದು ಅಂಚಿನ ಅಲ್ಬೇರಿ ಬೊಕ್ಕ ಯಾಂದಾಗಿ ಮಸ್ತ್ ಚೆನ್ನಾಗಿ ಆತು ನೀ ಅವು ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಎನ್ನ ಅಪಗ ಆಜನ ತೆಂಜಿನ ಮತ್ತು ಕಾಸ್ತವ ಇವತ್ತು ಎಂಡೆ ಆಪಲ್ ಎನ್ನ ಪನ್ನೆರಡು ಒಂಜಿ ಫ್ಲ್ಯಾಟ್ ಒಂದುಂಡು ಒಂದು ರೂಮು ಒಂದು ಪೊಕ್ಕಡೆ ಪೂರ ಎನ್ನಡ ಪಂದದು ಒಂಜಿ ಆಸೆ ಕೊಟ್ಟವಲೆಕ್ಕ ಎಂಡ ಉಂಡು ಒಂದು ಕಾಸು ಮೊನ್ನೆ ಏನಪಗ ವಿಜಯನನ್ನ ಡ್ರಾಮಾ ಕಾಪಿಗಾಡ್ ನಕ್ಲನ ಡ್ರಾಮಾ ಪೂರೆಲ್ಲ ಡ್ರಾಮಾದ ಟೀಮ್ ಬರೋಂತ ಮುಂಬೈಗೆ ಐದು ತುಂಬ ಹೆಂಗೆ ಅಲ್ಪ ಟೈಮ್ ಇತ್ತು ಅಲ್ಪ ಅಪ್ಪಗ ಹೆಂಗೆ ಶೋಸ್ಗೆ ಚಾನ್ಸ್ ಸಿಕ್ಕೊಂತ ಅಲ್ಪ ನಾವು ಕೆಲವು ಆರ್ಗನೈಸರ್ ನಕಲ್ಡ ಹೋಗಿ ಅಪ್ರೋಚ್ ಅದು ಅಂಚೆ ಶೋಸ್ ಮಂತೊಂದಿತ್ತು ಅಲ್ಪ ಅವು ಒಂಜಿ ಆ್ಯಾವ್ರೇಜ್ದ ಅಮೌಂಟ್ ಇತ್ತು ನೆಂಡ ಸವಿ ಜನ ಗೊತ್ತಿತ್ತು ಬರಿತ ಎರಡನ ಮತ್ತು ಸಾಲ ಬಂದಿತ್ತು ಹೆಂಗೆ ಅಪ್ಪಗೊಂದು ನೇತ ನಂಬರ್ಸ್ದ ಫೋನ್ ಮಾತ ಡಯಲ್ದ ಒಂದು ಇಜ್ಜಿ ಇಲ್ಲಿ ಫೋನ್ಸ್ ಮಾತ ಅಪ್ಪ ಎಂಡಲ್ ಒಂಜಿತ್ತು ಹೆಂಗೆ ಫೋನ್ ಉಂಟು ವಿನಾಯಕ್ ಇತ್ತೆ ಆರೊಂಜಿ ಮೇರೊಂಜಿ ಬರ್ಪೇರು ಯಾನಿತ್ತೆ ಬರೋಂದುಲ್ಲೆ ಏನಂಜಿ ಫ್ಲ್ಯಾಟ್ದಲ್ಲಿ ಪುಲ್ಲೆ ಪನ್ವೇಲ್ ಫ್ಲ್ಯಾಟ್ದಲ್ಲಿ ಪುಲ್ಲೆ ಆ ರೀತಿ ಒಂಜಿ 5,000 ಒಂಜಿ ಯಾರಿಗೆ ಒಂಜಿ ಅರ್ಜೆಂಟ್ ರಪ್ಪ ಒಂದು ಎತ್ತು ಕೊರ್ಲೇನು ಎಂಡ ಕಾರ್ಪೊರೇಷನ್ ಅಪ್ಪ ATM ಹೋದು ಕಾಸಂದು ಎತ್ತದು ಕೊರ್ಪುನಿ ನಾನು ಜನಕ್ಕೆ ಹೊರಾಂಡು ಐದಕ್ಕೆ ಪ್ಯೂರ್ ಹೊರಾಂಡು ಇಂಚಿಂದ ಮಾತ ನಿತ್ತುಂಡಿಯೇ ಅದು ಒಂಜಿ ದಿನ ಈ ಜನ ಎಂಡ ಪಂಡು ವಿನಾಯಕ್ ಹೆಂಗೆ ಕೊಂಚ ಕಾಸು ಬರೋಂಡು ಎನ್ನ ATMದ ಇಂಚಿನ ಬ್ಯಾಂಕ್ದ ಪ್ರಾಬ್ಲಮ್ ಅದು ಏನೊಂದು ಆತುಂಡು ಒಂಜಿರ್ನ ATM ಕಾರ್ಡ್ ಒಂಜಿ ಹೆಂಗೆ ಕೊರ್ಲಿ ವರ ಏನು ಇರ್ನೇಕ್ ಪಾಡದು ಏನು ಕಾಸನ್ನು ದೆತ್ತದು ಬೊಕ್ಕ ಕಿರ ಕೊರಕ ಸರಿ ಅಪ್ಪ ದಾಲ ಗೊತ್ತಿದೆ ಎಂಕಿ ಜನ ವಿಷಯ ಜನ ಕಾರ್ಡನ್ನು ಕೊನೋದು IT ತಿನ್ನ ಕಾಸನ್ನು ಪೂರದಿತ್ತದು ಪಿರ್ರ ರಾಂಗ್ ಪಿನ್ ಡಯಲ್ ಅಂತದ ಏನು ಜಾಮ್ ಅಂತ ಹುಡ್ತೀನಿ ಎಂಡವಲ್ ಕಾಸಿದ್ದೆ ಮುಂಬೈ ಎರಡಿಗೆ ಕಾಸು ಈ ರೀತಿ ಅರ್ನ ರೂಮ್ ಉಡೇನಾ ಅದು ನವಲೆತ್ತೀನಿ ರೂಮ್ ಆ ಜನ ರೂಮ್ ಬೈಜೆ ಇರ್ತದೆ ಒಂಜಿ 2 ಸಲ ಬತ್ತನು ಬತ್ತದ ಪಾತಿರ್ದು ನಾನು ಎರದಕ್ಕೆ ಬೊಕ್ಕ ಜನ ಎಲ್ಲ ಪಡ ಅಜಂತ ಪೂರ ಇರಲ್ಲ ಗೊತ್ತಾಂಡಲ್ಪ ನಾ ಆಜನ್ ತೊಟ್ಟಿಗೆ ಏನುಲ್ಲೆ ಅಂದು ಏನಲ್ಲ ಕಲ್ವಿರಲೆಕ್ಕ ತೂ ಅಂತೀರ ಪೂರ ಹಿಂಗೆಲ್ಲ ಇನ್ವಾಲ್ವ್ ಕೂಡ ಇಟ್ಟು ಆ ರೀತಿ ಇತ್ತು ನಾವು ಸೊ ಕಡೆಕ್ ಎಂಕು ಓಡೆ ಮುಟ್ಟ ಅಂದ ಅಲ್ಪ ತಿನಿಯರಾಗ ಆಸಿಜ್ಜೆಂಡ ಅಂದು ಜನ ATM ತಿಂದು ಅಂದು ದಾಲ ಐತಿತ್ತಿನ ಪೂರ ಪೂಜಿದ್ದೆ ಇದ್ದುಂಡು ಈ ಮೇಟ್ ಶೋಸ್ ಉಂತುದುಂಡು ಈ ಮೇಟ್ ಬೊಕ್ಕ ಏನು ಮೇರೆ ನಮ್ಮ ಎನ್ಕೌಂಟರ್ದ ಇನ್ಸ್ಪೆಕ್ಟರ್ ಇರ್ತಾರೆ ನಮ್ಮ ಪ್ರಕಾಶ್ ಭಂಡಾರಿ ಅವ್ರನ್ನ ಕಾಂಟ್ಯಾಕ್ಟ್ ಇತ್ತು ಅರಡ ಪಾತಿರಿ ಏನು ಡಬ್ಬಿಂಗ್ದ ಸ್ಟುಡಿಯೋದ ಅಂತೀರ ಯಾರನ್ನ ಒಂಜಿ ಮಗಲ್ನ ಬರ್ತ್ಡೇಗೆ ಒಂಜಿ ನಾನು ಲೆತ್ತೇರು ಅವಳು ನಾನು ಫಸ್ಟ್ ಟೈಮ್ ಜಾಕಿ ಶ್ರಾಫ್ ಅಂತ ಇನಿ ಅಲ್ಪ ಒಂಜಿ ಹೋಟೆಲ್ದು ಅವಳು ಆರು ಹಿಂದಿದು ಆಡಿಯನ್ಸ್ ಇತ್ತೇರು ಎಂಕ್ ಭಾರಿ ನಾನು ಹಿಂದಿ ಪಾತಿರುವೇನು ಇಂಚ ಬಟ್ ಇಂಚ ಶೋಸ್ ಕೊರ್ರೆ ಪೋನಾಗ ಎಂಕ್ ಭಾರಿ ತಬ್ರಿ ಬಿರ್ಯಾಂಡವು ಬಟ್ ಏನಕ್ಕೆ ಒಂಜಿ ಪುದಾರ್ ದೆತ್ತದೆ ಮತ್ತು ಮಿಮಿಕ್ರಿ ಮಂತಂತೆ ಸೌಂಡ್ ಗಮ್ಮತ್ತಾಂಡ ಅಂಡ ಅಲ್ತದ ಬರ್ಡೇ ಪಾರ್ಟಿ ಮಾಡ ಜೋಕುಲು ಅಂತೆ ಲೌಡ್ ಅಂತೆ ನಂಗೆ ಮನ್ಪೆ ರಾಪೋಜಿ ಶೋಸ್ ಬರ್ಡೇದ ಜೋಕುಲು ಗೊಬ್ಬನಿಟ್ಟು ಕಡಿ ಬಿಟ್ಟಿತ್ತೇಳು ಯಾನ್ ಎನ್ನ ಶೋಸ್ ಕೊರಿಯ ಅರೆಗೆ ಯಾನ್ ಇಂಜ ಮಂದೆ ಎಂಕಿ ಯಾನ್ ಇಂಜ ಮಲ್ದೆ ಅಂದ ಗೊತ್ತಿಚ್ಚಿ ಐಡ್ದು ಬೊಕ್ಕ ಅರಡ ಮಸ್ತಾಲ ಫಂಡೆ ಅನ್ ಸಾಂಡಲ್ ಆಯ್ಜಿ ಸ್ಟುಡಿಯೋದ ಅಂದಾಜಿ ಯಾರಲ್ಲ ಮಸ್ತ್ ಟ್ರೈ ಬತ್ತಿರೋದು ಅದನ್ನು ಗೊತ್ತಿಜ್ಜಿ ಬಟ್ ಒಂಜಿ ಲೆವೆಲ್ದ ಒಂದು ಆಂಡೆನ್ನ ಎನ್ನ ಮಲ್ಲ ಸ್ವಲ್ಪ ಮುಗಿನಿಂದ ಆಂಡೆನ್ನ ಕಡೆಗೆ ಓಡಿ ಅನ್ ಬಂಡೆ ಎಂಡ ಕಾಸೆ ಇಜ್ಜಿ ಯಾನಪ್ಪ ತಿನ್ನೊಂದಿತ್ತೀನಿ ಅಂದ್ಕೊಂಡ ಏರಡ ಕೇನು ಅಂದ್ಕೊಂಡ ಪ್ರಶ್ನೆ ಇತ್ತು ಎಂಕ್ ಭಾರಿ ಮುಲಾಜಿ ನಾನು ಏರಳಂಚ ಕಾಸು ಕೇನು ಇಟ್ಟು ಮತ್ತು ದಾಲ ತಿರ್ತಿದ್ದು ಒಂಜಿ ಪಾಂದಾರ್ ಇತ್ತೀರಿ ಊರ್ದಾರ್ ಬಕ್ಕೊಂಜಿ ಮರಾಠಿದಕ್ಕ ಒಂಜಿ ಸಲೂನ್ ಇತ್ತು ಅಕ್ಲೆ ಭಾರಿ ಎಂಡ
ಭಾರಿ ಮೋಕೆ ಉಂಡ ಭಾರಿ ಮೋಕೆ ಅರೆಗಿಲ್ಲ ಸ್ಟುಡಿಯೋದರೆಗಿಲ್ಲ ಏನು ಕಲಾಕಾರ ಬಂದು ಅರೆಗೆ ಅಕ್ಲೆ ಒಂಜಿ ಭಾರಿ ಮೋಕೆ ಸಂಚೆ ಎಂಕೆಂಜಿ ನಾನು ಮೂಲು ಕಾಸಿಜ್ಜಿ ಅನ್ನಪ್ಪ ಎಂಜಿ ನಮ್ಮ ಅಲ್ಪ ಮಕ್ಕಳು ದೇವರ ಡಬ್ಬಿ ಪೂರ ಕಾಸು ಪಡಂತೀವಿ ಅಪ್ಪಗ ವಡಪಾವ್ ₹2 ಮುಂಬೈಡ್ ಯಾನೆಂಜಿ ಅನ್ಕೊಂಡು ದಾದ ಆಯ್ನ ಹಾಕೊಂಡು ಬಂದು ಐರ್ದು ಕಾಸು ದೆತ್ತದು ಬೊಕ್ಕ ದಿನಟ್ಟು ಎನ್ನ ಲೆಕ್ಕಡೆ ನಾನು ಒಂಜ ರಡ್ಡ ವಡಪಾವ ತಿಂದು ಬದುಕೊಂತೀನಿ ಮುಂಬೈಡ್ ಏತೋ ಸಮಯ ಕಡೆಕ ಬಾಡಿ ನಿತ್ರಾನ ಅದು ಎಂಕು ಜ್ವರ ಬರ್ತದ್ದು ಜೈದಿನಿ ನಾನು ಎಂಕು ನಡಪೆರ ಸಮೇತ ಅವನಿಜ್ಜಿ ಕಡೆಗೆ ಎಂಚೋನ್ಲ ಅಂತ ತಿರ್ತು ಪೋಯೆ ಪಂಡ ಮರದುಗಳ ಕಾಸಿಜ್ಜಿ ನಾನು ಒಯ್ದು ದೆಪ್ಪುನೆ ನಾನು ಜಾಸ್ತಿ ಎತ್ತನ ನಾನು ನಾಚಿಗೆ ಹಾಕುಲ್ಲ ನೀರು 6 ವಾರ ರೂಮ್ ದಾರೆ ಪಂಡಿರು ನೇರು ದಿಯರ ಕಾಸು ದೆಪ್ಪೇರ ಅಂದು ಅರೆಗೆ ಪಂಡ ಡೌಟ್ ಅಂಡು ನಾನು ಪೋಂದು ಡಬ್ಬಿ ಎತ್ತಿನವರು ನಿಖಲ ರೂಮ್ ಅವಳೆ ರೂಮ್ ದೇವೇರ ನಾಲ್ಪ ದೀದಿತ್ತೀರ 6 ಡಬ್ಬಿಗೆ ಪಲ್ಲ ಕಾಸು ಪಡ ಅಕ್ಕಲ್ ಪೂರ ಇತ್ತೇರ ಏರು ಏರ್ಲಿಜ್ಜಾರ ಪಕ್ಕ ರೂಮ್ ಉಡು ಅತ್ತತ್ತು ಅಕ್ಕಲ್ ಪೂರ 6 ರೂಮ್ ಇತ್ತೇರ ಅನ್ನಂದು 6 ರೂಮ್ ಇಡ್ತೇವೆ 6 ಉಪ್ಪುನ ಜನ ಫ್ರಾಡ್ ಮಾಡ್ತಾರೆ ಜನ ಉಪ್ಪುನಾಗಲ್ಲ ಅಪ್ಪಗಲ್ಲ ಇತ್ತೇರ ಅನ್ನಂದು ಇತ್ತೀರ ಪೂರ ಅಪ್ಪಗ ರೂಮ್ ಒಂಜಿ 4-5 ಜನ ಇತ್ತೀರು ಅಕ್ಕಲ್ ಪೂರ ಹೋಟೆಲ್ದ ಬೇಲೆ ಅಂಚಿನ ಬೇಲೆ ಅಕ್ಕಲ್ ಪೂರ ಹೋಟೆಲ್ದ ಬೇರೆ ಕೊಂಜನ ಮಟ್ಕಡಾರ್ ಇತ್ತೀರು ಇಂಚೆತ್ತನು ಸೊ ಮೂಲ ಎಂಜಿ ನಾನು ಏನು ತೆತ್ತದ ಒಂದೇನು ತಿನ್ಪುನಿ ನಾನು ವಡಪಾವ್ ಅಪ್ಪಗ 2 ವಡಪಾವ್ ಅಂತ ತಿನ್ನೋಂತೆ ದಿನ ಕೊಂಚ ₹8 ಬೂಡಿತ್ತನು ಐರ್ದು ಪೂರ ಅಲ್ಪ ಕೆಲವು ಹೋಟೆಲ್ಗೆ ಮಾತ್ರ ಹೋದು ಮಾತ್ರ ಗಮ್ಮತ್ತ ತಿನ್ನೋದಿತ್ತಿನೇ ಕಡೆಗೂ ವಡಪಾವ್ ಬರ್ತನು ವಡಪಾವ್ ನಾನು ಎಣ್ಣೆ ಅನ್ನೋದು ನಾನು ಆಯ್ಜಿ ಬೊಂಬೈದ ನೀರು ಮುಗಿನ ನಾನು ಸೀದಾ ತಿರ್ತು ಬತ್ತೆ ಯಾರು ರವಿ ಅಣ್ಣನ ಇತ್ತಿರು ಪಾಂದಾರು ಆರೆ ನಾನು ತೂದಿ ದಾದಿ ಕಂಡಿರು ವೀಕ್ ಆತೆ ಮಸ್ತ್ ಈರು ತುಯ್ಯರ್ಲ ತಿಕ್ಕುಚಾರು ದಾದ ವಿಷಯದ ಇಂದ ಹುಷಾರಿಜ್ಜಿ ಜ್ವರ ಬರೋದು ಜಸ್ಟ್ ಒಂಜಿ ಏನೊಂಜಿ ಡಾಕ್ಟರ್ ನಡೆ ಒಂಜಿ ಕೊನೊಲ್ಲಿ ಒಂಜಿ ಒಂಡೆ ಬಲಿ ಕಾಸಿಜ್ಜಿ ಒಂಡೆ ಈರು ಬಲಿ ಕಾಸಿಂಜಿನಿ ಬಲಿ ಆರ್ಲಿ ತೊಗೊಂಡಿರು ಅಲ್ಲಿ ದಾದ ವಿಷಯದ ಪೂರ ಅಷ್ಟು ವಿಷಯ ಬಣ್ಣ ಅಕ್ಲೆಗೆ ಬಾರಿ ಬೇಜಾರಾದ ಅಕುಲ್ ಬುಲ್ತುದು ಈರು ಇಂಚ ಮಾತಂತದ್ದು ಎಂಕುಲು ಇಜ್ಜ ನಮ್ಮಲ್ಲಿ ಎಂಕುಲು ಒಂಜಿ ಪನಿಯಾರ ಹಾಪುದ್ಯಾ ಒಂಡೆ ಯಾವಂಡೆ ಇನ್ನಾಂಡೆ ನಾನು ಎಂಕ್ ಬೊಂಬೈ ಅಂತೂ ನನ್ನ ಎನರ್ದ ಒಂದು ನನ್ನ ಸ್ವಲ್ಪ ಪಿದಾಡ್ ನಡ್ಕೊಂಡು ಏನೆಲ್ಲ ಕಾಂಟ್ಯಾಕ್ಟ್ ಇಜ್ಜಿ ಒಂಜಿ ನನ್ನ ಅಲ್ಪ ಹೋಟೆಲ್ದ ಎಂಜಿ ನನ್ನ ಬೇಲೆ ಅನ್ಪೋಡು ನಾನು ಅವೇನು ಮಂತದ್ದು ಎನ್ನ ಆ ಫೀಲ್ಡ್ ಹತ್ತಾತ ನನ್ನ ಬರ್ಚಿಂದಾಂಡಿ ಅವೇ ಟೈಮ್ ನನ್ನ ದೋಸ್ತಿಯವ್ರು ಇಲ್ತೆ ಪ್ರದೀಪ್ ಅಂದು ఆయన పలానా మద్మె ఎత్తుంది ఇంకా కాల్ మల్తి పలానా మద్మె ఉండు మారి అప్పుడు ఇంకలు స్టేజ్ದ ಡೆಕೋರೇಷನ್ ಪೂರ ಅಂತ ಇತ್ತ ಮೋಹನಾಳಿಯವ್ರೊಟ್ಟಿಗೆ ಗೋಪಾಡ್ಕರ್ನ ಟೀಮ್ದು ಒಟ್ಟಿಗೆ ಪೋ ಅಂತ ಎಂಕಲು ಚಾಯ್ ಬಂಡೆ ಏನು ಒಂಜಿ ಅಣ್ಣನ ಮದ್ಮೆಗೆ ಈ ಫುಲ್ ಸೆಟಪ್ ಮನ್ಪೋಡು ಸೊ ಸರಿ ಮಾರ ಮನ್ಪೆ ಬಟ್ ಇಂಕೊಂಚ ಅಡ್ವಾನ್ಸ್ ಒಂಜಿ ಪಾಡು ಮಂಡೆ ಸರಿ ನಾನು ವಿಷಯ ಬಂಡೆ ಬೊಂಬೈ ಡಿಸೈನ್ ಚಾನ್ ಮಾರೆ ಸರಿ ಯಾನಿಕ್ಕೆ ಅಡ್ವಾನ್ಸ್ ಅರೇಂಜ್ಮೆಂಟ್ ಮಲ್ಪೆ ಉಂಡೆ ಕಾಸು ಪಾಡಿ ಯಾನ್ ಇಲ್ಲದ ಸಮೇತ ಒಂದು 9 ಪೈಸೆಗೆ ಇಲ್ಲದಾಗಲೇ ಸ್ಟೋರಿಯೇ ಗೊತ್ತಿಜ್ಜಿ ಒಂಜಿ ಸ್ಟೋರಿಯೆಲ್ಲ ಗೊತ್ತಿದ್ದಿ ಮಾತು ಅಂಚೆ ಯಾನು ಕಾಸು ಪಾಡಿ ಅಲ್ಲಿ ಬಸ್ ಬತ್ತು ಸೀದಾ ಬರ್ತೀನಿ ಬ್ಯಾಗ್ ಬತ್ತು